ಸೊಲ್ಮೆಲು ಯಾನು ಚಂದ್ರಿಕಾ ಇನಿ ಕಂಗಗ ಮರ್ದ ಬಡ್ಪಿನ ಒಂಜಿ ವ್ಲಾಗ್ ಮಲ್ತೊಂದುಲ್ಲೆ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಅಂಚನೆ ಪೂರಕ್ಲೆಲ್ಲ ಶೇರ್ ಮಲ್ತದು ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ತೂಕ ಬಲೆ ಸ್ಟಾರ್ಟ್ ಮಲ್ಪುಗ ಮುಲ್ಪ ಫಸ್ಟ್ ಯಾನು ಬೆಚ್ಚ ನೀರು ಮಲ್ತೊಂದುಲ್ಲೆ ಸುಣ್ಣ ಬೇಯ್ಪ ಹೊರಗೆ ಐಕ್ ನಮ್ಮತ್ತಲೆ ದಿಕ್ಕೆಲ್ಲೊಂದು ಕರದೀತೆ ಐಕ್ ನೀರು ಮೈತದು ನನ್ನ ಬೆಚ್ಚ ನೀರು ಮಲ್ಪುಗ ಅಂದು ಸುಣ್ಣ ಬೇಯ್ಪವರೆ ಬೆಚ್ಚ ಕೊದಿಪ್ಪ ನೀರು ಬೋಡು ಸೂಪೊತ್ತಾಯ ನನ್ನ ಒಂದು ಬೆಚ್ಚಾವಡ ನೀರು ಆತ್ನೇಟ ನಮ್ಮ ಬೆಚ್ಚಾವಡು ಒಂದು ನೀರು ಬೆಚ್ಚವರು ಅಂತ ಪೊರ್ತು ಪೋಪುಂಡು ಸರಿ ಕೊದ್ದಿಯೋಡುಂದು ಸೂಪೊತ್ತಾಯ ಕನಕದೇದು ಬಿಡ್ಪೆ ಈತೆ ಮುಲ್ತಲೆ ಕಂಗ ಮರ್ದು ಮುಡಿಯರೆ ಬತ್ತೆರು ಆರ್ತೆ ಡ್ರಮ್ ಪುರ ಕೊಣದು ತೋಟೋಡು ದಿವಂದುಲ್ಲೇರು ಮೈಸೂರು ನೀರು ಹಿಡ್ಕಾರ ಅವರೇ ಪಾಡ್ನಾಕ ಇಂಚೆ ಚೀಲಕ್ಕೆ ಪಾಡ್ದು ಪಲ್ಲಿ ಒಂದು ಚೀಲ ಹಿಡ್ಬಾರ್ದು ನೀರು ಹಿಡ್ದಿಪ್ಪನದು ಇಂಚ ಹಾಂ ಹಾಂ ಮೈಲ್ ತುತ್ತು ಕಾಪರ್ ಸಲ್ಫೇಟ್ ಕೊಂಡಡಿಸ್ ಒಂದು ತೋಟಗೆ ಕಂಗಗೆ ಬುಡಿಯರೆ ನೆಟ್ಟು ಫ್ರೂಟ್ಸ್ದೆಲ್ಲ ಕೊಡ್ತೇವೆ ಫ್ರೂಟ್ಸ್ಗೆ ಲಾಪುಣ ಅಂದತೆ ಒಂದು ಪೂರ ಫ್ರೂಟ್ಸ್ಗೆ ಲಾಪುಂಡು ಹಾಂ ಹಾಂ 3 ಕಿಲೋ ಮೈಸೂರು 6 ಕಿಲೋ ಸುಣ್ಣ 6 ಕಿಲೋ ಸುಣ್ಣದ ಹಾಂ ಸುಣ್ಣನಿಗೆ ಬೇಕವನತೆ ಫಸ್ಟ್ ಬೇಕವನು ಇತ್ತೆ ಮೂಲ್ತಲೆ ಬೆಚ್ಚ ಕೊದಿಪ ನೀರು ಆ ಸುಣ್ಣಗ ಮೈತ ಮೇರೆ ತುಲೆ ಮರ್ದು ಬಿಡ್ಪುನಾರ ಆರೆ ಹದ ಮಲ್ತೆರು ಮೇರೆ ತುಲೆ ಇಂಗ್ಲ ತೋಟಗ ಮರ್ದು ಬಿಡ್ಪುನಾರು ಕೊದ್ದಿಯೊಂದುಂಡು ಅಬ್ಬಾ ದೂರ ಉಂಟು ರಟ್ಟುಂಡತ ರಟ್ಟುಂತುಲಿ ಅಂದೆ ದೂರ ಉಂಟು ಇದನ್ನ ಚೋರಿ ಹೋದ ಕಾರ್ದ ಓ ದೇವರೇ ಒದ್ದುಂತುಲಿ ಇದೆ ಮಿತ್ತು ಸರಿಯಾವ ಹಾಂ ಸರಿಯಾಡದೆ ಮಿತ್ತು ಬತ್ತಜಿ ಹಾಂ ಆತೆ ನೀರತ ಸುಣ್ಣ ಮುರ್ಕುನ ಹಿಡಿದು ಚೂರು ಜಾಸ್ತಿ ಅದೇ ಮಿತ್ತು ಬತ್ತ ನಂಚ ನೀರು ಪಾಡ್ನ ಚೌಲಿ ನೀರದ ಅಲ್ಲ ಮೆಲ್ಲ ಭಾರಿ ಡೇಂಜರಪ್ಪ ಪೂರ ರೆಡಿ ಏನ ಮೈಲ್ ತುತ್ತು ಸುಣ್ಣ ಪೂರ ತೋಟಗ ಕೊಣದು ದೀಪನ ತುಲ ಪತ್ತೊಂದು ಪೋಂದುಲ್ಲೆರಾರು ಒಂದು ಲೆಂಚಿತಲೆ ಮರ್ದು ಬಿಡಿಯಾರೆ
ಬಟ್ ದೂರ ರಾಜ ಇದೆತ್ತಲೆ ಒಂದು ಸುಣ್ಣ ಬೆಚ್ಚೋಂಡು ಅಂಚ ರಡ್ಡ್ ಜನ ನೆಟ್ ಬಟ್ಟಿರ್ದಿದ್ ಪತೊಂದುಲ್ಲೆರ್ ಒಂದಂತೆ ಜಾಗ್ರತೆ ಪತೋಡು ಆಪುಂಡು ದಾಯೆಪಂಡ ಸುಣ್ಣ ಕೊದಿಪ್ಪ ಸುಣ್ಣ ಮೇಯ್ಕ್ ಪೂರ ಪೂರಂಡ ಬಾರಿ ಡೇಂಜರ್ ಪತೋರೆ ಬೆಚ್ಚ ಐತೊಟ್ಟು ತುಲೆ ಮರ್ದ್ ಬುಡ್ಪುನಲ ಮೆಷಿನ್ ಎಲ್ಲ ಪತೊಂದೆರ್ ಕುಂಟು ಬಿಡ್ತೇನೆ ಇನ್ನು ಮಂಡ್ಯದ ಕುಂಟು ತಿಪ್ಪು ಇಲ್ಲ ಬೆಚ್ಚ ಗೊದಿಪ್ಪುಡಲ್ಲ ಬೆಚ್ಚ ಗೊದಿಪ್ಪುಡು ಚಿನ್ನ ಪಣ್ಣೆಗಳ ಕಲಚನ ಒಂಜಿ ಬೇರೆಲ್ಲ ಅಲ್ಪನ ಅದಕ್ಕೆ ಉಂಟಾ ಗಟ್ಲೆ ಮಾಡ್ತಾನೆ ಸಾಕಲ್ಲ ಮುಕ್ಕಿದೆ ಏತು ಮಲ್ಕೊಡಿ ನೀರು ಮುಕ್ಕಲ್ಲ ಹಾಂ ಮುಕ್ಕಾಲು ಅವು ಮೈಲ್ ತುತ್ತಲ ಬಾರಡ ಅದೇ ಮುಕ್ಕಲ್ಲ ಅಂತಂದೆ ಹಾಂ ಹಾಂ ಕಲರ್ ಚೇಂಜ್ ಅಂತಲೇ ಕಲರ್ ಚೇಂಜ್ ಅಂತ ಅವರ ವೈಪಿ ಹಾಂ ಫುಲ್ಲು ನೀಲಿ ಅಲ್ಲದ ನಾನು ಮುಕ್ಕಾಲು ಡ್ರಮ್ ಅಲ್ತು ಬಿಡ್ಪುನ ಫಿನೈಲ್ ಬಿಡ್ತಾ ನೆಕ್ಕೆ ಆಡ್ನ ಫಿನೈಲ್ ಉಮಿಲ್ ಬರ ಲೈಕ ಉಮಿಲ್ ಬರ ಅಲ್ಲಿಂದ ಯಾನೆ ಮುಲ್ ಕತ್ತಿ ಸಾಗದು ಹೊಟ್ಟೆ ಅಲ್ದನ ಬಜೀರು ಯಾನ್ ಬಜೀರ್ ಕೊಯ್ನಾಗಲ್ಲ ಕಾರಂಜಿ ಲೆಕ್ಕ ಊರು ಒಂದು ರೋಗತ್ತವು ಮಾಮು ಸ್ಟಾರ್ಟ್ ಅಣ್ಣತ್ತ ಒಂದು ದಾದೆ ಒಂದು ಬಾಡ್ನ ಒಂದು ಪಾಯರೆ ಇಂದ ಕೆಂಪದ ಬರಿಯರೆ ಪಾಯರೆ ಒಂದು ಬಾರಿ ಇರತ್ತ ನನ್ನ ಬಿಡುಪನ ಸ್ಟಾರ್ಟಾ ಲಂಚ್ ಕಟ್ಟಿಯಾರ ಅವಳುಂಡ ಎಂಕಲ ನಾ ಇದ್ದ ಗರ್ಲ್ ಫ್ರೆಂಡ್ ಅಂದ ರಾಜ ಬಲ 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 ಬಲಿಪಾಟಗದಲ್ಲ ಆಯ್ತಾ ಆಯ್ಕಲ ಗೊಬ್ಬುದಿಲ್ಲಿಗೆ ಬಾರಿಸ ಗೊಬ್ಬುದಿಲ್ಲ ನಾ ಬಲ ರಾಜ ಬಲ ತೋಟ ಕ್ಲೀನ್ ಆಗ್ತದ ಹೆಂಗಳು ಬೈತನ ಹೆಂಗಳೇ ಹೋಯ್ತು ಬಜ್ಜಿ ಪೂರ ಒಂದಾಗ ಸೇವಿ ಎತ್ತಿರ್ತೀನಿ ಮಸ್ತ್ ಸೇವಿ ನೀರೇನು ತೋಜ ಇದೆ ನೀರತ್ತ ಮದ್ದುಡ್ತನ ನಾ ಬಾತಿರೆ ಬರ್ತೆ ತೂಲೆ ಅವ ಈರೆ ಬರ್ತಾರೆ ಇಟ್ಕೋಬಿಟ್ಟು ಮತ್ತೆ ದಾಯ ಬಿಡ್ಪುರ ಬಲ್ಲೆ ಎಷ್ಟು ಸಲ ಬಿಡೋದು
ರೋಗ ಬಾತ್ಥಂಡ 25 ದಿನ ಬಿಡೋದಾ ಇವ್ರು ಬಿಡ್ಲಾಗ ತೋಜಾಯ್ತೆ ಅಲ್ಪ ಬುರ್ನತ ಮರ್ದು ಆಯ್ತಾ ಗುಬ್ಬೆ ಅದೇ ಗುಬ್ಬೆ ಕಂಟ್ರೋಲ್ ತೋಜಲಿ ಇರ್ನ ಅಲ್ಲೇ ತೋಜಲಿ ಕಂಟ್ರೋಲ್ ಹಾಂ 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 ಪೋಲೆ ಹಾಂ ಕಟ್ಟಿಯಾರಾ ಲೆಂಚಿನ ಮಿತ್ತು ಕಟ್ಟುನಾ ಭಾರಿ ಬಂಗದ ವೇಲೆ ಮಾತ್ರ ಒಂದು ಭಾರಿ ಕಷ್ಟ ಆತಾ ಮರ್ತು ಬಿಡಿಯರೆ ಸ್ಟಾರ್ಟ್ ಮಲ್ತಿರುತ್ತಲೆ ಅವ್ರ ಕಂಗದ ಮುಕ್ಕಾಲು ವಾಸಿ ಕಂಗನ್ ಬರ್ತದೇರು ಇತ್ತಲೆ ಅವು ಸ್ಪ್ರೇ 2 ಬಿಡೊಂದುಲ್ಲೇರು ಒಂದು ಎಂಕ್ಲೆಗ್ ಪೂರ ತೋಟನ ಒಂಜಿ ಇಡೀ ದಿನ ಹಾಪುಂಡು ಪಾಪಾರು ಇಡೀ ದಿನ ಅಂಚನೆ ಕಂಗಗೆ ಬರ್ತದ ಮರ್ದು ಬಿಡೋಡು ಬೊಕ್ಕ ಬಯ್ಯನ ಮಸ್ತ್ ಶಾಕ್ ಆಪುಂಡರು ಈಗ ವರ್ಷಲ ಮೇರೆ ಎಂಕ್ಲೆಗ್ ಮರ್ದು ಬಿಡ್ಪುನ ತೋಟಗ ಇಂಕ ಬೋರ್ಡೋ ದ್ರಾವಣ ಅಂದ್ ಪನ್ಪೆರ್ ತುಲೆ ಅವು ಮಿತ್ತಡು ಉಂತೊಂದು ಲೆಂಚಿಗೆ ಬರ್ತನ ಪೂರ ಮಸ್ತ್ ಒಂಜಿ ಬಂಗದ ಕೆಲಸ ಇಂಗ್ಲೆ ಬಜ್ಜೆ ಕಲೆಯವರೆಗೆ ಮರ್ದು ಬಿಡಿಯರೆ ಬೇತೆ ಇಂಚ ಬೇಲೆಗ್ಲ ಮೇರೆ ಬರ್ಪೆರ್ ನಿಕ್ಲೆಗ್ ಈ ಎನ್ನ ವಿಡಿಯೋ ಇಷ್ಟ ಅಂಡ ಪ್ಲೀಸ್ ಲೈಕ್ ಮಲ್ಪ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ದೆ ಜನ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಬೊಕ ಪೂರಕ್ಲೆಲ್ಲ ಶೇರ್ ಮಲ್ಪ್ಲೆ ಈ ಎನ್ನ ವಿಡಿಯೋ ಮಸ್ತ್ ಜನಕ್ಕೆ ಶೇರ್ ಮಲ್ಪ್ಲೆ ಸಪೋರ್ಟ್ ಮಲ್ಪ್ಲೆ ನಮ್ಮ ಚಾನಲ್ಗೆ ನನ್ನ ಯಾನು ಇಲ್ಲಡೆ ಪಿದರ್ನಿ ಅಗ್ಲೆ ಚಾ ತಿಂಡಿ ಪೂರ ರೆಡಿ ಮಲ್ಪೊಡು ನಿಕ್ಲೇನಕ್ ಒಂದು ಪೂರ ವಿಡಿಯೋ ತೋಜ್ಪಾಗ ಪಂದಾಣೆಗ್ ಯಾನ್ ಉಡುಪಿದಾಲ್ ನಮ್ಮ ಅಂಚಿ ಪೂರ ಬೆನ್ನಿ ಸಾಗೋಲಿ ಇಪ್ಪುನು ಈ ಸೈಡ್ ಬತ್ತಂಡ ಎಂಕ್ಲೆಗ್ ಒಂದು ತೋಟ ಒಂದು ಪೂರ ಎಂಕ್ಲ ಗೊತ್ತಿಜ್ಜನ ಸ್ಟಾರ್ಟಿಂಗ್ ಇತ್ತೆ ಆಲ್ಮೋಸ್ಟ್ ಮಸ್ತ್ ವರ್ಷ ಅಂಡೆನು ಪೂರ ತೂದು ಇಂಚತುಲೆ ಮರ್ದ ಬಡ್ಪುನ ಬೊಕ್ಕ ಬಜ್ಜೆ ಕಲೆಪುನ ಬೊಕ್ಕ ತೋಟದ ಪೂರ ಬೇಲೆ ಮಸ್ತ್ ನಿಕ್ಲಿಗೆ ನನ್ನೆಲ್ಲ ಸುಮಾರು ವೀಡಿಯೋಸ್ ಯಾನ್ ಇಂಚನೆ ಅಗ್ರಿಕಲ್ಚರ್ದ ಬಗ್ಗೆ ಪಾಡ್ವೆ ನಿಕ್ಲಿಗೆ ಇನ್ಫಾರ್ಮೇಷನ್ ಇಟ್ಟು ತೋಚ್ಪವೆ ದಾಯ್ತ ವಿಷಯ ಪಂದ್ ಇಷ್ಟ ಅಂಡ ಪ್ಲೀಸ್ ಮಸ್ತ್ ಜನಕ್ಕೆ ಶೇರ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಎಂಚ ಆತಂಡು ಈ ಎನ್ನ ವಿಡಿಯೋ ನಿಕ್ಲ ದಾಲ ಸಜೆಷನ್ ಇತ್ತಂಡ ಇಂಕ ಸಜೆಷನ್ ಕಮೆಂಟೆಡ್ ಪಾಡ್ಲೆ ಬೊಕ್ಕ ಲೈಕ್ ಮಲ್ಪರೆ ಅಂತೂ ಮರಪೊಡ್ಚಿ ಇರೇಟು ಬರತ್ತುಲೆಗೆ ಕಂಗು ಮರ್ದು ಬಿಡ್ಪಿನಾಗಲೇ ಅನ್ನ ದೋಸೆ ಮಾಡ್ತಂದಿಲ್ಲ ತುಲೆ ಏತ್ತು ಶೋಗು ಕಣ್ಣ ಅದು ಬೈದಿಲ್ಲ ಈ ದೋಸೆನ ಸೀಕ್ರೆಟ್ ಇಂಗ್ರೀಡಿಯೆಂಟ್ಸ್ ಉಂಡು ಅವನಿಕ್ಲೆ ಬೋರ್ಡನ್ನು ಖಂಡಿತ ಕಮೆಂಟ್ ಮಾಡ್ಸ್ಕೊಂಡ್ಲೆ ನಾನು ಈ ರೆಸಿಪಿ ಮಾಡ್ತಾನಿಕ್ಲೆಗೆ ಪಾಡ್ದೆ ತುಲೆ ಉರ್ದು ಮಸ್ತ್ ಕಮ್ಮಿ ನಿಕ್ಕೊಂಜಿ ಈನೋ ಅವಡ್ ಬೇಕಿಂಗ್ ಸೋಡಾ ಅವಡ್ ಬೇಕಿಂಗ್ ಪೌಡರ್ ಊಲ ಯೂಸ್ ಮಾಡ್ತಿಜ್ಜಿ ಸೋಕಾದು ಬೈದು ತುಲೆ ತುಲೆ ಕಲರ್ನ ಸೂಪರ್ ಆಗಿ ಬೈದಿಲ್ಲ ಇಂಚ ಕಲರ್ ಬರಲಿಲ್ಲ ನಿಕ್ಲೆ ದೋಸೆದು ಐಕ್ಲ ಒಂಜಾನ ಸೀಕ್ರೆಟ್ ಪಂಪೆ ಒಂದು ಇಂಚ 5 ಶೋಕು ದೋಸೆದ ಕಲರ್ ಬರ್ಕೊಂಡು ತುಲೆ ಕಾಯಿಂಡು ನಮ್ಮ ದೋಸೆ ಪಂಪೆ ಖಂಡಿತ ಕಮೆಂಟ್ ಮಾಡ್ಲೆ ಇಂಚಿಡ್ತಲೆ ಕನ್ನ ಚಾ ಕೊದ್ದೆವುಂಡು ನೆನೆತ ಅರ್ಪುಡು ನಿಕ್ ದಾಲೆಜಿ ಚೂರು ಪೊಡಿ ಪಾಡೋಡು ಬೊಕ್ಕ ಸಕ್ಕರೆ ಚೂರೇ ಚೂರು ಪೊಡಿ ಪಾಂಡಾಂಡು ಚಾತ ಪೊಡಿ ತುಲೆ ಎತ್ತೊಂಜಿ ಸಾಫ್ಟ್ ದೋಸೆ ರೆಡಿ ಆಂಡ್ ಚಟ್ನಿದೊಟ್ಟಿಗೆ ತುಲೆ ದೋಸೆ ತುಲೆ ಕಣ್ಣ ಅದೇ ಸೋಕು ಹೋಯ್ತು ತುಲೆ ತುಲೆ ಮುಲ್ಪನ ಮಕ್ಳಿಗೆ ಚಾ ತಿಂಡಿ ಲೆತ್ಪರೆ ಬತ್ತೆ ಚಾ ಪರಿಯರೆಗೆ ಆಲ್ಮೋಸ್ಟ್ ಒಂಜಿ ಮುಕ್ಕಾಲು ವಾಸಿ ತೋಟ ಬುಡಿಯರು ಬೇಗ ಸ್ಟಾರ್ಟ್ ಮಲ್ದೇರು ಎನ್ಮ ಆಂಟಿಗೆ ನನ್ನ ಎಂಕ್ಲು ಒಂದು ಚಾ ಪರ್ದು ನನಗೆ ತೋಟಕ್ಕೆ ಪೋಪ ತುಲೆ ಫ್ರೆಂಡ್ಸ್ ಎಂಕ್ಲು ಚಾ ಪರ್ದು ಪ್ರಾಂಡ್ ನನ್ನೊಂಜಿ ತೋಟಕ್ಕೆ ಬತ್ತನ ಅರೆಗೊಂತೆ ಕುಲ್ಲಿಯರು ರೆಸ್ಟ್ ಮಾಡ್ತಾರೆ ಪಂಡರೆ ಪಾಪ ಬರ್ತು ಬಚ್ಚಿಂಡು ಐಕ್ ಲೆಂಚಿಗೆ ಇತ್ತೆ ನನ್ನೊಂದು ತೋಟಡು ಮುಲ್ಪ ಲೆಂಚಿಗೆ ದಾಲ ಬರ್ತಾರೆ ತಿರ್ತಿಡೆ ಉಂತದು ಇಂಚ ಬಿಡ್ಪುಣಿ ಎಲ್ಲಿಯದ ಐಕ್ಕುಲು
ಒಂದು ನೆಟ್ಟ ಒಂತೆ ಎಪ್ಪುಂಡು ಕಂಗ್ ಅಂಚ ತುಲೆ ಬುಡೊಂದುಲ್ಲೆರ್ ನನ್ನ ಒಂದು ಅದು ಅಂತೆ ಪೊರ್ತನ ಒಣ ಸಾತ್ ಬೊಕ ಕೂಡ ಸ್ಟಾರ್ಟ್ ಮಲ್ಪುನ ಅಂಚ ಒಂಜಿ 3-4 ಗಂಟೆ ಆವು ಮುಗ್ಗಿನಾಗ ಪೂರ ದಿಕ್ಕದು ಪೂರ ಮೆಷಿನ್ ಪೂರ ಕ್ಲೀನ್ ಮಲ್ತು ಪೂರ ಆದವನಾಗ ತುಲೆ ಫ್ರೆಂಡ್ಸ್ ನಿಕ್ಲೆ ಇಷ್ಟ ಆಂಡಂದೆನ್ವೆ ಬೊಕೊಂಜಿ ಫ್ರೆಂಡ್ಸ್ ನಂದು ನೆಟ್ ಒಂಜಿ ದೋಸೆದ ರೆಸಿಪಿ ಪಂಡೆ ನಿಕ್ಲೆಗ್ ಐಕೊಂಜಿ ಸೀಕ್ರೆಟ್ ಇಂಗ್ರೀಡಿಯೆಂಟ್ಸ್ ನೊಪ್ಪು ಈನೋ ಬೇಕಿಂಗ್ ಪೌಡರ್ ಹೂಲ ಪಾಡಂದೆ ಮಲ್ಪುನ ಒಂಜಿ ದೋಸೆ ತೂದಂತೂ ಮಸ್ತ್ ಕಮ್ಮಿ ಅವು ಎಂಚ ಮಲ್ಪುನೋ ನಿಕ್ಲೆಗ್ ಐತ ರೆಸಿಪಿ ಪೋಡಿತ್ತಂಡ ಕಮೆಂಟ್ ಮಲ್ತು ಪಾಡ್ಲೆ ಖಂಡಿತ ಆ ವಿಡಿಯೋ ಮಲ್ತು ನಿಕ್ಲೆಗ್ ತೋಜ್ಪಾವೆ ಬೊಕ ಪೂರಕ್ಲೆ ಶೇರ್ ಮಲ್ಪರಂತೂ ಮರ ಪೊಡ್ಚಿ ತುಲೆ ಆರು ಎಂಚ ಆತಿರ್ತಲೆ ಪೂರ ಮರ್ದು ಬಿಡ್ದಾಯಿ ಬೊಕ ಯಾನ್ ಪೂರ ವಿಡಿಯೋ ತೋಜನ ಮಸ್ತ್ ಉದ್ದಾಪುಣ ಕಟ್ ಮಲ್ತೆ ನಿಕ್ಲೆಗ್ ಪೂರಕ್ಲೆಲ ಈ ಎನ್ನ ವಿಡಿಯೋ ತುನಿಕ್ ಮಸ್ತ್ ಧನ್ಯವಾದ ಇಂಚನೆ ಎಂಕ್ ಪ್ರೋತ್ಸಾಹ ಕೊರೊಂದೇ ಇಪ್ಪಲೆ ನನಾತ್ ಜನಕ್ಕೆ ಶೇರ್ ಮಲ್ತದ